ಪನ್ನಿತ್ತೆ ಇದೆ ತೊಂಬಡಗೆ ತೊಂದು ಯಾ ಪಂಟದ ಉಪ್ಪಡ ಬ್ಲಾಕ್ ಇಜ್ಜಿ ಮೈಟಿ ಒಳ್ಳೆ ಇದೆ ಬ್ಲ್ಯಾಕ್ ದೇ ಖುಷಿಯಾಗಿ ನಾನು ಪಂದಿತ್ತೆ ಊಟದಾಗ ಉಳ್ಳೇರು ಬಂದು ಸೊತ್ತಿಕ್ಕಿರ್ ಬಾತೆ ಮೆನ್ ಟ್ಯೂಬ್ಲೆಟ್ ನಾನು ಇಂಟ್ರೊಡ್ಯೂಸ್ ಮಾಡ್ಕೊರಿ ದಾದಂಪನ ಹಾಂ ಮಸ್ತ್ ಸೋಕೆಪ್ಪಿನ ಚಾಕ್ಲೇಟ್ ಆಯ್ತಾ ಕುಡಂಜಿ ಉಂತ್ಲಾ ಒಂದು ಕಿರತ್ ರಡ್ ಎಡಮದಿ ರಾಮಗ ಈತ್ ಬರ್ಪುಂಡ ಒಡ್ಚಿ ನಮಕ್ ಒಂದು ರಡ್ಡು ಸದ್ಯಗಿತ್ತ ನಮ್ಮ ರಡ್ ಜಂಡೆನ್ಕ ದಿಸ್ ಒನ್ ಪೊಯ್ ದಯಪಂಡ ಬೇಸ್ಟ್ ಇತ್ತ ಈ ಫಸ್ಟ್ ತನಿಖೆ ಕನ್ಫ್ಯೂಷನ್ ಜಾಸ್ತಿ ಸ್ಯಾಲ್ರಿ ಬೇಡ ಬಕ್ಕ ಪೊಯ್ ಹಾಂ ఆయన ఫేవరెట్ పుచ్చే అదా పుచ్చకి ఇదాల పావడి ನಾವು ಬತ್ತನೆ ಪುಚ್ಚೆ ಬತ್ತನೆ ಒಂದು ದುಬೈದ ಪುಚ್ಚ ವಂಚಿನ ಹಾಯ್ ಪುಚ್ಚೆ ಕೊಂಡು ಮಾರ ಪೋಲ ಪನ್ ಕ್ಯಾಟ್ ಫುಡ್ ಪನ್ ಪೋದು ಪನ್ ಗಿದಂಗನ ಇಪ್ಪುಂಡು ರಾಟೆ ತಿರಮ ಇಪ್ಪು ಫುಲ್ಲು ಹೌದದೆ ನಾವು ಪಾತೋನಿ ಯಾಕಂತ ವಿಡಿಯೋ ಕಡೆಗೆ ಅಮೂಲ್ಯಪ್ಪು ಯಾ ಪ್ರಸಾದ್ ಒಂದಕ್ಲ ಪಾಡು ನೀನು ಕೂಡ ಫೇವ್ರೇಟ್ ಪುಚ್ಚೆ ಆತಲ್ಲ ಆರಾಮ್ಸೆ ನಾಯಿಜ್ಜಿ ಪುಚ್ಚೆ ಸ್ಟ್ರೀಟ್ ಕ್ಯಾಟ್ ಅವ್ರ ನಮ್ಮ ಒಂದು ನಾರ್ಮಲ್ ಪಾಟ್ನೆ ಬರ್ ತಿನ್ ಪುಚ್ಚಿ ಸರ್ ಎಂಚ ಫೀಲ್ ಆಗುಂಡು ದಾನ ಮಾಡ್ತಾರೆ ಪುಚ್ಚೆಲೆ ಬಾವು ಆಯ್ತಲ್ಲ ಕುಂಡು ಮಾರ ನಾರ್ಮಲ್ ಎಂಚ ತೂಲೆ ಆಯ್ತಾ ಆಯ್ತಾತ್ ಒಂದು ಜೀವ ಪ್ರಸಾದ್ ನಲ್ಲಿ ಪ್ರಸಾದ್ ಅಮ್ಮೆ ಪುಚ್ಚೆ ಕೂಡ ಕಾಲಿ ತಿಕ್ಕೋರ ಈಗ ಪಾಡು ಬಾರಿ ಕುಸ್ಸಂಡೆ ಈಗ ನಾವು ಉಂಬೇಕು ಇಂಚ ಸೈಡ್ ಪಾಡು ಆಯ್ತು ಬಲ್ಲ ಇಂಚ ಅದಮ್ಮೆ ಹಂಸನೆ ಐಟೇ ತುಂಡು ನಲ್ಲುಂಡ ಓಕೆ ನಮಗೆ ಐಟೆ ಪುಚ್ಚೆ ಬರೋ ತಿಕ್ಕುವ ಒಂದು ಅಲ್ಪ ಪಾಪ ನಮ್ಮ ಪ್ರಸಾದ್ ಪುಚ್ಚೆ ಬಕ್ಕ ಪುಚ್ಚೆ ಪಣ್ಣಾಂಡ ನಮ್ಮಗ ಆಯ್ತು ಎಂಕ್ಲೆಲ್ಲ ಇಷ್ಟ ಪುಚ್ಚೆ ಪಣ್ಣಾಂಡ ಮೆತ್ತ ಪೋಂದುಲ ರೂಮ್ ದಂಚಿ ಸಾರಿ ಪೆತ್ತಗೆ ಪುಚ್ಚೆ ಒಂದು ಪಾರ್ದು ಬಲ ಇಂಚು ಬಲ ಟ್ಯೂಬ್ಲೈಟ್ ಬೀಸ ಬಾಡು ಮೂಲ್ಪುರ ಉಂತುಲ ಕಣಿಜಿ ನಾನು ಇನ್ನಕ್ಕೆ ಸ್ಟಾರ್ಟ್ ನನಗೆ ದುಬೈ ಜನ ಜೊತೆ ಪಡ್ಡಿದ್ದಲ್ಲ ಮೂಲ್ಪಡ್ ಬತ್ತ ಅಡೆಬಿಡು ಫೋನ್ ಬಿಡ ನಿನ್ನೆ ಇಲ್ಲ ಬಿಟ್ರೆ ಜನ ಇಪ್ಪು ಓಕೆ ನಾವು ಕುಡಂಜಿ ಪುಚ್ಚೆ ತಿಕ್ಕಡೆ ಸ್ಟ್ರೀಟ್ ಪುಚ್ಚೆ ಅಲ್ಪ ಕಿನ್ನುಂಡಿ ಆಯ್ತು ಮಾಟಿಡು ಅಲ್ಪ ಮಾಟಿಡು ಮೆಲ್ಲ ಪಾಡು ಮಂಡೆ ಪಾಡ್ತು ನಾನು ಸರಿ ಸೀಂಟು ಕೊಡ್ಲಿ ಇತ್ತು ಜೈಟ್ पुच्चे है आप भी है ना ला ना नहीं कम नहीं करना है भैया कम नहीं करना है कुशल नहीं पिता पोंदुल्ला कमलಲ್ಲ ಅಮಲ ಅವನು ಇತ್ತು ಬೆತ್ತವರ ಬತ್ತದು ನೋಡು ಮಾರೆ ಬಾಯಿ ಬಿಡು ಬರ ನಿಕ್ಕೆ ರೂಮ್ ಕುಲ್ಲ ಬೋರ ಒಂದು ನತ ನಿದ್ರೆ ಬಂದಿತ್ತು ಅಮ್ಮ ಬಂದು ಡ್ಯಾಡ್ ಅಂತ ಜಪ್ಪರ್ ಬನ್ನೆಂಟೆ ಅಂತ ಯಾ ಬಂದ ಅದ ಫ್ಲೈಟ್ ನಾಯಿ ತೊಗೊಂಬತ್ತಂತ ಫ್ಲೈಟ್ ನಾಯಿಲೆ ಸಲತ್ತೆ ಖಾಲಿ 3 ಗಂಟೆದ ಜರ್ನಿ ಅವಲ ಕೊಟ್ಟು ಐದ ಗಾರ್ಡನ್ಗೆ ಪಣ ಮಸ್ತ್ ಕತ್ತಲುಂಡು ಸೊ ಮುಲ್ಪದ ಆಯ್ತಾ ವೀಡಿಯೋ ವರ್ಕು ಪೆತ್ತ ಮುಲ್ಲೆ ಪಿರೋಡೆ ತೋಜೊಂದು ಲಿಜ್ಜನಂತ ಐಟ ಅಂತ ತೋಜ ಸನತ್ತ ಕಾಲ್ ಬರ್ತಂದಮ್ಮ ಚಡ್ಡಿ ಬಡ್ಡಿ ದಾದಂಡ ದುಬೈ ನಂಬರ್ ಮಲ್ತತ್ತ ಪ್ರಸಾದ್ ನಂಬರ್ ಆಯ್ತಾರನ ಸಾರಿ ಆಯ್ನು ಮಾರದಿತ್ತಾನ ಏನು ಬರ್ಪಿದಿಂಗ್ ಲಾವು ಅಲ್ಲ ಕಟ್ಟ ಇನ್ಯಾ ಕಾಸು ಕಟ್ಟ ನಿನ್ನ ಮನ ಮುಲ್ಪ ಪಾರ್ಕಿಂಗ್ ದೈಟ ಅಂಡ್ ಮತ್ತೆ ಪೊಟ್ಟು ಖುಲ್ಯ ಇತ್ತ ಪೋಂದುಲ್ಲ ಬಿರಿಯಾನಿಗೆ ಬಿರಿಯಾನಿ ಪಾರ್ಸೆಲ್ ಮಲ್ತದ ಬಿರಿಯಾನಿ ಪಾರ್ಸೆಲ್ ಮಲ್ತು ರೂಮ್ ಬುಕ್
ಗೊತ್ತಾ ಕೈಂಡಿಗೆ ಮಸ್ತ್ ಎಟ್ಟೆಕೊಂಡು ಎಂಟೆ ಚಿಕನ್ ಬಿರಿಯಾನಿ ಮಾಡ್ಬೇಕು ಬೆಳಗ್ಗೆ ನೋಡಿ ಎಕ್ಸ್ಪೀರಿಯನ್ಸ್ ಎಂತ ಉಂಟು ಪಕ್ಕ ತಿಂದು ಬಂದ ಓಕೆ ಓಕೆ ಅದರ ಫ್ರೆಂಡ್ಸ್ ಇರ್ತಿದ್ದೆ ಹಾಂ ಭಾರಿ ಎಂಟೆ ಖುಷಿ ಅನ್ನೆ ನೀರ ಗುರ್ತದೆ ಪಾತ್ರೆ ಅವ ಸೊ ಟ್ರೀಟ್ ಮಾಡ್ತೆ ಖುಷಿ ಆಯ್ತಾ ಅಂಚ ಖುಷಿ ಆಗ್ಬಿಡತ್ತೆ ಎಲ್ಲ ಪಾತ್ರೆ ಅವಳ ಬೇತೆ ಕಟ್ಟಿದ ಹೋಯ್ತವ ಅಂಚ ಬೆಸ್ಟ್ ಸೂಪರ್ ಫುಡ್ ಸೊ ನನ್ನ ರೂಮಿಗೆ ಗೊತ್ತಿತ್ತು ಮಸ್ತ್ ಟಯರ್ಡ್ ಆದ ನನ್ನೆಲ್ಲ ಇನಿ ಮತ್ತೆ ಜೊತೆ ಎಲ್ಲ ಕಾಣಿಲ್ಲ ಎಲ್ಲ ಆಫ್ ಎಂಡ ತೂಕ ಎಲ್ಲ ದಾದಾಪಣಲ್ಲ ಟ್ಯೂಬ್ಲೈಟ್ ಬೇರೆ ಬೇರೆ ಇತ್ತು ಈಗ ತೂಕ ದಾದಲ್ಲಿ ಎಲ್ಲಿ ಬೇಲೆ ಅಂತ ಈವ್ನಿಂಗ್ ಇವನ್ ಇಂಚೆ ಬರ್ತಾಳ ಬೇಡ ಬಕ್ಕ ತೂರು ತೂಕ ದಾದಂದು ಎಲ್ಲ ಚೆಂದ ತೂಕ ಒಡೆಗ ನಮ್ಮ ಮ್ಯೂಸಿಯಂ ಚಿಂಚಿ ನಕಲಕ ಬೆಸ್ಟ್ ಫುಡ್ಡು ಕೈಂಡ್ ಅವ್ರು ಗೈಸ್ ರೂಮ್ ಬರ್ತೀನಿ ಹೆವಿ ನಿದ್ದೆ ಬರ್ತದೆ ನನ್ನ ಜೊತೆ ಪಕ್ಕ ಮೀದು ಇದನ್ನ ತಿನ್ಪೆ ಫಸ್ಟ್ ಪಕ್ಕ ಜಪ್ಪು ಪ್ರಸಾದ್ ಸೊ ಇದಂತ ಓಪನ್ ಮಂಗಣ್ಣ ಇದು ಓಪನ್ ಮಾಡಿ ಪಾಡ ಇದೆ ಪಾಡ ನಿಕ್ಕ ಸರ್ ಮಾಡ್ಬೇಕು ಹೆಂಗೆ ಸರ್ ಮಾಡ್ಬೇಕು ಹೆಂಗೆ ಕೊಡ್ಸಿರ್ತೈತೆ ಅವು ಈ ತಿನ್ ಅಯ್ಯೋ ಫೋನ್ ಬರ್ತಾನೆ ಕೂತು ನಾನು ಪಕ್ಕ ಬರ್ತು ಬರ್ತೀವಿ ಯಾವ್ಯಾವ ಪಕ್ಕ ವೇಸ್ಟ್ ಮಾಡ್ತಾನೆ ಎಂತಲ್ಲ ಬಲ್ಲ ಬಲ್ಲ ಜನಕ ಸೊ ಒಂದು ಬ್ಲಾಗ್ನ ಮೂಲೆ ಏನು ಮಾಡ್ತಾನೆ ನೆಗ್ಲಿ ಒಂದು ಬ್ಲಾಗ್ ಇಷ್ಟ ಆಯ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ನೆಕ್ಸ್ಟ್ ಬ್ಲಾಗ್ ಟೇಕ್ ಕೇರ್ ಬಾಯ್ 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 ಬಾಯ್